ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತೇನು ಚೊಲ್ಲರೆ ಹುಷಾರಲ್ಲಾರ ಚೂರು ದೊಡ್ಡ ಬೆನಸ್ತಾರೆ ಶೀತ ಪುಂತು ಚೂರು ಒಂಥರ ಪುಂಡಿಗೆ ಬೆಚ್ಚನೆ ಇದ್ದಿದ್ದು ಬೈತಿತ್ತೆ ಕಾಂಡಲಕ್ಕೊಂದು ಫುಲ್ ಸೆಕೆ ಪಂಡ ಸೆಕೆ ಅಬ್ಬ ಕೋಡೆಂತು ಸೆಕೆಪ್ಪ ಅವಳ ಕೋಡೆ ಎಡ್ಡಿತ್ತು ಅದು ಬಯ್ಯನಾಗ ಮಸ್ತ್ ತೆಡ್ಲು ಬರಂತು ಭಯಂಕರ ಅಪ್ಪಗೆ ಮಾರಿ ಬರ್ಸ ಬರ್ಬೋದು ಬರ್ಸಲ್ಲಿ ಇಜ್ಜಿದ ಹಾಳಿದ್ದು ಒಂಚೂರು ಪಣಿಂಡು ಪೋಂಡು ಐದು ಬುಕ್ಕ ಸೆಕೆ ಜಾಸ್ತಿ ಆಯ್ನೆ ಅಪ್ಪ ಮಸ್ತ್ ಕರೆಂಟ್ ಕೆಲವು ಗಂಟೆ ಮಸ್ತ್ ಜೋರು ಬರ್ಸಾಗೆ ಮೂಲಂಜಿ ಬರ್ಸಾನೆ ಇಜ್ಜಿ ಹೊರ ಬರ್ಸ ಬರ್ತೀನಿ ಒಂಚೂರೆಲ್ಲ ತಂಪಾಪುಂಡು ಹೆಂಗೆ ತುಳಿ ಈ ಸೆಕೆಕ್ಕೆ ದೊಂಡೆ ಬೆಣ್ಣೆ ಸುರು ಆಗ್ತದೆ ಶೀತ ಹಾಪಣದು ಪೂರ ಲಕ್ಷ ಎಲ್ಲ ಉಂಡು ಬೆತ್ತ ನೀರು ಬೈದೆ ಕಿತ್ತೆ ಚೂರು ಪಡ್ತಾನೆ ಕಪ್ಪಿದೆ ಹೊಡ್ಕೊಂಡು ಚಿಕ್ಕ ದೋಸೆ ದೋಸೆ ಅಣ್ಣ ಮೈತೆ ಪರೋಟ ನೇರೆಗೆ ಎಲ್ಲರನ್ನ ಕೊರ್ಪಾಯ ಸುಪ್ಪ ಬರ್ತದೆ ಚುರುಕುಳ್ನಿ ಕಬಡ್ಡಿಡಂತು ಸೆಕೆಂಡ್ ಬತ್ತ ಹಚ್ಚೋದು ಭಾರಿ ಖುಷಿ ಅಂಡ್ ಅಂಚನೆ ಮುಳು ಕರೆಂಟ್ ಇಜ್ಜಿ ಕಾಂಡೆ ಪೋತುಂಡು ಅವಳೇನಿ ಬುಧವಾರ ಅಂಚದು ಕರೆಂಟ್ ಇಜ್ಜಿ ದಾಳು ತೋಜೊಂಜಿ ಮೂಳು ನಾನು 5 ಗಂಟೆಗೆ ಅದು ಪುಡು ಫುಲ್ಲೇ ಕಾಂಡೆ ಪೋತುಂಡು ಅಜ್ಜಿ ಪುರ ಕೈಟ್ ಕಡಿತೀನಿ ಅವಳು ಅಜ್ಜಿ ಪಿನಿಚ್ಚಿ ಗುಜ್ಜೆ ಮಂದಿ ಗುಜ್ಜೆ ಬುಕ್ಕ ಒಂದು ಏನ ಜಿಂಜಿ ಸುಕ್ಕ ಬರೀ ಮನಸ್ಸು ಮಾಡ್ಬಿಡು ಚೂರು ಬಡ ಒಂದುಂಡು ఇట్లా గాయస్ బర్స పరపడం అంతే బర్స పక్కడే అప్పల ముగ్గలాడుంది పోపనే ఎన్నోడి ఎవరైనా మారి బర్స పరపడు దాని బరపి దాల తెట్లు బరపం బుక్క పోపం రాత్రి పని ఇది ಅವಳು ಅಂಚೆ ಬರೋ ಮಸ್ತ್ ಬರ್ತ ಕುಡ್ಲಾಡ್ಕೊಡೆ ಫುಲ್ ಬರ್ಸಾಗೆ ಇತ್ತೆ ಕರೆಂಟ್ ಲೇ ಜಾಯದಿ ಇರ ಬಂದೋಳೆ ದಾದಾ ತೋಡೆ ಮೂಲ್ತಲೆ ಕತ್ತಲೆ ಉಂಡು ದಾ ತೋಜಿ చాది ఎర్ల బంగాదు పోతుంది చాలా తీదచ్చి పేరు దాదప్ప పేరాల తిని కరెంట్ ఇచ్చింది మీకు పిజ్జా అడిగివంటే పేరాలు పిత్త కంತೀರಿ ಚೋರ ಚಾಯ್ ದಿದ್ದು ಹಾಲ ಇನ್ನು ಚಾ ಪೊಕಾಡೆ ಪೇರಾಲ ತಿತ್ತ ಪಿರದೀನಿ ಹಾನು ಲೇ ಗಾಯ್ಸ್ ಮುಲ್ಪ ಮೆಕ್ಕಲು ಒಂದು ಉಂಜಿನ ಇನಿ ಒಂದು ದಾದಪ್ಪ ಗುಜ್ಜಗಜ್ಜಿ ಬಂದಿದ್ದೆ ರೈತ ಮಂದಿ ಪಾಡ್ದಿದ್ದೀರು ಒಂದಂತೂ ತೊಪ್ಪಡಂತೂ ಶೋಕ್ ಹಾಕೊಂಡು ಅಂಚೆನೆ ಮೂರು ಪಾರ್ತಿಕಾಯಿ ಬುಕ್ಕ ಭಜಕಾಯಿ ದಾದಪ್ಪ ಬೆಜಕಾಯಿ ಪಾಡ್ದಿರು ಭಜಕಾಯಿ ಅವೇ ನೀರು ಪಾಡ್ದಿದ್ದೀರು ಉಪ್ಪುಡು ಪಾಡ್ದಿದ್ದೀರ ಇನ್ನು ಕಂತನ ಗುಜ್ಜೆ ಹಿಡ್ದು ಪಲಕಾಯಿ ಏರು ಕೊಡ್ತಿತ್ತು ಜೊತೆ ಉಂಜು ಆಯ್ತವು ಒಂದು ದಾದಪ್ಪ ಚಟ್ನಿ ಅಂತೂ ಸೂಪರ್ ಹಾಪುಂಡು ತೆಡ್ಡಪ್ಪಂಡು ಆಯ್ತು ಅವು ಚಟ್ನಿ ಇತ್ತನೆ ಬೇತ ಆಳ ಕಜ್ಜಿ ಬೋರ್ಡ್ ನಿಂಚಿ ಅದೊಂದೆಲ್ಲ ಚಟ್ನಿ ಸೂಪರ್ ಹಾಪು ಬುಕ್ಕ ಪಜಕಾಯ್ತ ಯಾಮ್ ತಿಂತೀಜಿ ಅಲ್ಪ ಒಂಜಿ ಫ್ರಿಡ್ಜ್ ಉಂಡಿತ್ತೆ ತಿನ್ನೋಡಿ ಅಣ್ಣ ಮಸ್ತ್ ಮುರಣಿ ಅಣ್ಣ ಕಮ್ತುಕೊರ್ನೆ ಅಕ್ಕನ ಫ್ರೆಂಡ್ ಅವು ಬುಕ್ಕ ಈರೋಳು ಪೂರ ಖಾಲಿ ಆಗ್ತದೆ ನಡ್ಡು ದಿನ ಒಂಜಿ ದಿನಟ್ಟೆ ಖಾಲಿ ಆಗ್ತದೆ ಒಂದಿತ್ತು ಒಂಜಿ ದತ್ತಿ ಇದಿತ್ತೆ ಅವೆಂತೆ ತಿನ್ನೋಡು ಫುಲ್ ಕರೆಂಟ್ ನಲ್ಲ ಬೈಜಿ ಬರ್ಪುಂಡು ಇಜ್ಜಿ ಗೊತ್ತಿಚ್ಚಿ ಪೂರ ಪಿದಾಯಿ ಪೂರ ಪಾತಿರೊಂತ ಅಕ್ಕಲಿತ್ತಾರೆ ಗೊಬ್ಬೊಂದು ಪೂರ ಆಂಡು ಅಂತ ಗಾಯಸಿತ್ತೆ ಕರೆಂಟ್ ಬತ್ತನೆ ಫಸ್ಟ್ ರಾಮಾಯಣದಿ ಒಂದು ಲರ್ದಸಿನ പക്ഷേ 45 ഉണ്ട് ചാർജിലേക്ക് മൊബൈലിൻ്റെ ತುಜಿ ನಾನು ಕರೆಂಟ್ ಬರ್ಬಿಟ್ಟು ಅಡೇಗಿದ್ರೆ ಮುಂತಾನೆ ಅಡೇಗಿದ್ರೆ തന്നെ ಕರೆಂಟ್ ಬರ್ತದೆ ಮುಂಚ ನನ್ನ ಬೇರೆ ಹೊಡಿತೆ ಬರ್ಬಿಟ್ಟು ಲಕ್ಷಣ ಉಂಡು ಬರ್ಪುಡ ಗೊತ್ತಿ ಇಜ್ಜಿತ್ತದ ಅದಂದು ತನಗೆ ಕುಂಟು ಪ್ರಾರ್ಥ ಚಾಲ್ಪುರ ಕ್ಲೀನ್ ಮಂದಿ ಹೊಡಿತಾರೆ ಪಕ್ಕ ಪೋಡು ಹತ್ತೆರಲುಂಡು ಮಸ್ತ್ ಏನಗ ಕಾಣ್ಲಕ್ಕದ ಏರ್ ಕಾಣಿರ್ತೀನಿ ಕಾಲೇಜ್ ಪಂಡು ಬಂಗೋಸ್ಕರ ಬೈಯಾರ್ದು ಬಂದು ಜನ ಎಲ್ಲ ಕಾಲೇಜ್ ತೆಮ್ಮ ರಾತ್ರಿ ಗಾಯ್ಸ್ ಮುಗಲ್ ಪಾಡ್ತಾರೆ ಕತ್ತಲ ಉಂಟಂತಂದು ನಿಮ್ಮ ಇಟ್ಟು ನಂಗೆ ಬೇಗ ಅರ್ಧುಂಡೆ ಇದು ಗುಂಟುಂಡು ಪಕ್ಕರ್ದುಡು ಇನ್ನೇ ಫುಲ್ ವೆದರ್ ಚೇಂಜ್ ಆಗ್ತಂಡ್ರಿ ಬರ್ಸ ಬರ್ಪುಲೆಕ್ಕುಂಡು ಬರ್ಸ ಅವ್ರ ಬೈದಲೆ ಅರ್ಧ ಆತನ ಎಂಕ್ಲಿಗೆ ಅವ್ರು ಅಂಚಾತುಡು
ಮಂಚು ಮುಗ್ಗಲು ಬೇಗ ಬೇಗ ಬೇಳೆ ಮಂತೊಂಡ್ರ ಪಕ್ಕೊಂಡ್ರೆ ഗായ്സ് കത്തല ഒന്ന് പത്തുണ്ട് ചിനിപ്പിത്തെ ബേലുണ്ട് ನನ್ನ సెక్యూర్ అయిపోయాను మీది బత్ దీపతి 22 అది పోయి ಗಾಯ್ಸ್ ಮೀದು ದೀಪದಿದ್ದು ಪೂರ ಉಂಟು ನಾನು ಒಂಚೂರು ಬರೆಯರುಂಡು ಅದು ಬರೆದು ಪೂರ ಅವಡು ವಾಯ್ಸ್ ಫುಲ್ ಬೋತುಂಡು ಕೋಲ್ಡ್ಲ ಪರಿ ಅಂಚಾದು ಅಂಚೆ ನೀಲಾಗಡೆ ಅಂಟು ಬತ್ತಾನೆ ಕ್ಲಿಕ್ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.